ದೂರ ಹೋಗು ನೀರು ಕೂಲ್ಗ ಏಪ ಬರ್ಪಾರು Mon ami. Bonjour Manlé. Bonjour. Comment? Ça va? Ça va très bien? Oui Manlé. Bonjour petit patron. Tu Comment vas à ça? l'école? Comment ça? Bye Gabi. Bye Manlé. Bye Manlé. Bye. Flying iskole. Hi hello welcome back to my channel Living Life. Iday phone iday order unnonji ancha iday phone ode phone endu nikule tule itle gurtundu arra ade phone lette poodu barka मस्त सेके मुल्पैते ಈ ಟೈಮ್ ಒಂಜಿ ಸೆಪ್ಟೆಂಬರ್ ಮುಟ್ಟೆಡ್ ಗಾಳಿ ಅವು ಇನ್ನು ಮತ್ತೆ ಭಯಂಕರ ಸೆಕೆ ಕುಲ್ಲರ ಜಾತ ಸೆಕೆ ಒಂದುಂಡು ಇದೇ ಪೋಪುನ್ ಬಣ್ಣ ಮಂಡೆ ಬೆಚ್ಚ ಆಪುಣ ಅದು ಒಂಥರ ದೊಂಬುಲ ಗಾಳಿ ಇಜ್ಜಿ ದಾಲ ಇಜ್ಜಿ ಮಸ್ತ್ ಸೆಕೆ ಐತೆ ಕೂಡ ಟ್ರಾಫಿಕ್ ಫುಲ್ ಟ್ರಾಫಿಕ್ ಉಂಡು ಇದೆ ಐತೆ ಎತ್ತಿನಾಗನೆ ಹಾಫ್ ಆನ್ ಅವರ್ 45 ಮಿನಿಟ್ಸ್ ಆಪುನ ನಡೆಗೆ ಎತ್ತಿನಾಗ ट्रैफिक तो रीच आया चमकी स्वाति निकले फोन का हेलो वेलकम करो वेलकम टू माय होम थैंक यू अगर यहाँ से वनस रेडी आते तुले हाय बोलो हेलो लेट्स हैव लंच हाँ क्या क्या स्पेशल है क्या क्या बनाया आपने एग भुर्जी फिश हाँ वी हैव सांबर साउथ इंडियन स्टाइल सांबर राइस आपने बनाया फिश ये मैडम ने बनाया है ओके मैंने बनाया है भुर्जी हाँ. एग भुर्जी ओके राइस मैंने बनाया है ओके ये फिश और सांबर है। साउथ इंडियन सांबर ओके ये हमारी मैडम बना के लेके आए हैं हाँ थैंक यू मैडम वेलकम लेट्स हैव फिश टेस्ट करके बताओ कैसा है वेरी नाइस ओके सांबर टेस्ट किया ऑसम ನಮ್ಮ ಊರ್ದ ಎಂಗ್ಲ ರೆಸಿಪಿ ಮಂತಿದ್ನಿ ಕುಡ್ಲದ 70 ಎಷ್ಟು ಮಂತೊಂದಿಲ್ಲ वेरी नाइस निधि थैंक यू सो मच ನಾನು ಉನ್ಕ ವನಸ್ ಮನ್ಪುಗ नाउ हैव वीडियो में क्या वीडियो चलेगा मेरे पास रहता है बहुत सॉल्ट है जैसे तेरे जैसे है ना सॉल्टी टेस्ट मंत है इदातनी शौकातन वेरी नाइस आंटी आपका क्या बोलते हैं आपका बेटी ने सीख लिया खाना बनाना वेरी नाइस అండ్ అయితే ఇళ్ళకి పోందులా కానీ మీరు ముల్కొల్లే హాయ్ మున్పులే బలే హలో 4 o'clock అండ్ ఇళ్ళకి పోందులు అయితే ಇಪ್ಪುಡೊಂಜಿ ಕ್ಲೈಂಟ್ 5 o'clock ಇಲ್ಲಗೆ ಬರ್ಪೆ ಬಂತೇರು ಸಂಚು ತುಕ ಬರ್ಪೇರದ ಅದು ಗೊತ್ತಿಜೆ ಕನ್ಫರ್ಮ್ ಗೊತ್ತಿಜೆ ಬರ್ಪೆ ಬಂತೇರು ಇದು ಇಲ್ಲಗೆ ಹೋಗುದಿಲ್ಲ ದೊಂಬು ಬರ್ಸೈನಿ ಸಡನ್ ಬತ್ತಿನಿತ್ತೆ ಅಲ್ಲೇ ಫುಲ್ ಬರ್ಸ ಸಡನ್ ಎಂಚ ಬತ್ತು ನಂದು ಗೊತ್ತಾಯ್ಜಿ ಯಾನ್ ಮೋಡ ಫುಲ್ ಇಂದು ಆತನು ಬಚಾವ್ ಒಂಚೂರು ಬರ್ಸಾಂಡಲ್ಲ ಬತ್ತಂಡು ಒಂಚೂರು ಕೂಲ್ ಆಪುಂಡು ನಾನೈತೆ ಒಂಚೂರು ಕೊಡ್ತಾನಾಗ ಇಂದು ಗೆಸ್ ಮಾಡ್ಬೋಲೆ ಎರೆಗ್ಲ ಇಂದು ಓ ಫ್ರೂಟ್ ಬಂದು ಅಫ್ಕೋರ್ಸ್ ಗೊತ್ತಿಪ್ಪುಂಡು ಮಾತಾಡ್ಲ ಡ್ರ್ಯಾಗನ್ ಫ್ರೂಟ್ ಇನ್ನು ಫೇವ್ರೆಟ್ ಫ್ರೂಟ್ ಇಂಡಿಯಾಡ್ ಇಂಗೆ ಇಷ್ಟ ಇಜ್ಜಂಡು
ದಾಯಕ್ ಪಂಡ ಒಂಜಿ 2 ಸರ್ತಿ ಸ್ಟ್ರೇಟ್ ಟೇಸ್ಟ್ ಮಣ್ಣಗ ಚಪ್ಪೆನ ಇಂಕ್ ಟೇಸ್ಟ್ ಆಂಡ್ ಚಪ್ಪೆ ಅವು ಮುಲ್ಪ ಒಂಥರ ಕಲರ್ ಪಿಂಕ್ ಕಲರ್ಡ್ ಉಂಡು ಬಟ್ ಅಲ್ಪ ವೈಟ್ ಶೇಡ್ ಇತ್ತಂಡು ಇಂಡಿಯಾಡ್ ಒಂಚೂರು ಕಾಸ್ಟ್ಲಿ ಆಂಡಲ ಟೇಸ್ಟ್ ಎಡ್ಡೆ ಆಪುಂಡು ಚಪ್ಪೆ ಚೀಪೆ ಮತ್ತು ಮಿಕ್ಸ್ಡ್ ಇಂದು ಅವು ನೆಟ್ ದಾದ ಪಂಡ ಕ್ಯಾಲ್ಶಿಯಂ ವೈಟಮಿನ್ ಬೊಕ ಕಾಪ್ಸ್ ಐರನ್ ಕಂಟೆಂಟ್ ಮತ್ತು ಒಂಚೂರು ಜಾಸ್ತಿ ಉಂಡು ಸೊ ಒಂಚೂರು ತಿನ್ನಲಿ ವಾರಡ್ ಒಂಜಿ ಆಂಡಲ ತಿನ್ನಲೆ ಎಡ್ಡೆ ಮಸ್ತ್ ಬಾಡಿಗೆ ಎಡ್ಡೆ ಕುಜಲ್ ಗೆಡ್ಡೆ ನಿಕ್ಲಿನ ಸ್ಕ್ಯಾಲ್ಪ್ಗೆ ಮತ್ತು ಮಸ್ತ್ ಎಡ್ಡೆ ರೂಟ್ಸ್ಗೆ ಮತ್ತು ಮಸ್ತ್ ಎಡ್ಡೆ ಹೆಲ್ದಿ ಇಂದು ಮಸ್ತ್ ಫ್ರೂಟು 0 ಫ್ಯಾಟ್ ನೆಟ್ ತಿನ್ನೋಲಿ ರೆಗ್ಲ ಒರಾಂಡಲ ಟ್ರೈ ಮನ್ಪ್ಲೆ ಹಿಂಗೆ ಪನ್ಲೆ ಏನು ಚಾತನ್ ಬಂದು ಸೊ ಇನ್ನಿತ ವೀಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್